ಸ್ವಲ್ಪ ಹೆಲ್ಮೆಟ್ ತೋಲಿ ನಮ್ಮ ಬೈಕ್ ರೈಡರ್ ನೆಟ್ಲೆಕ್ಸ್ ಮಸ್ತ್ ಸೂಪರ್ ಉಂಟು ನಮಕ್ ಬೇತೆ ಶಾಪ್ ತೆಪ್ಪುನಂದ ಸಾಧಾರಣ 2000 ಮುಟ್ಟ ರೇಟ್ ಉಪ್ಪು ಸೊ ಮುಲ್ಪ ಖಾಲಿ ಸಾರತ್ತ ಇರ್ನದೈಕೆ ನಾವು ತಿಕ್ಕೊಂಡು ಮುಲ್ಪ ಬಾಟ್ಲು ಬುಕ್ಕ ನಮ್ಮ ಥರ್ಮಾಸ್ ಉಂಡು ಸೊ ಒಂದು ತೋಲಿ ಮಿಲ್ಟಾನ್ ತಕ್ಕ ಮಸ್ತ್ ಚಪ್ಪಲ್ ಉಂಡು ನೆತ್ತ ಪೂರ 200 ಮುಲ್ಪ ತೋಲಿ ನೆತ್ತ ಚಪ್ಪಲ್ ಪೂರ ಇಂಚ ಉಂಟು ಬಂದು ಎಡೆ ಕಂಪಿಂದ ನೆನ್ಬು ಮುಲ್ಪ ಹಾಯ್ ವೆಲ್ಕಮ್ ಬ್ಯಾಕ್ ನಮ್ಮಲ್ಲಿ ಬೆಳುವಾಡೆ ಹೊಸತ್ತು ಶಾಪಿಂಗ್ ಮಾಲ್ ಓಪನ್ ಆದ ನಮ್ಮ ಏಟು ಶಾಪಿಂಗ್ ಮಾಲ್ ಅಂಚಿ ಬೈದ ಸ್ವಲ್ಪ ಕುಕಿಂಗ್ ಐಟಮು ಬಾಲ್ ಮಸ್ತ್ ಐಟಮ್ಸ್ ಇಲ್ಲ ಸೊ ಬೆಲೆ ಅಂಚಿ ಪೈ ಅಲ್ಪ ಶೂಸ್ ಮಾತ್ರ ಮಸ್ತ್ ಕಮ್ಮಿ ಇಟ್ಟುಂಡು ಅಂಚೆ ಹೆಲ್ಮೆಟ್ ಪೂರ ಉಂಡು ಸೊ ಆಯ್ತಾ ಪ್ರೈಸ್ ಪೂರ ನಿಕ್ಲಿ ಕನ್ಫ್ಯಾನ್ ಸೊ ಅವಕ್ಕೆ ತುಂಬ ಏರ್ ಮತ್ತು ನಮ್ಮ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ತೊಗೊಂಡಿದ್ದಾರೆ ಮತ್ತೊಂದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ನಮ್ಮ ಫೇಸ್ಬುಕ್ ತೂಪಿನ ಮತ್ತೊಂದು ಮತ್ತು ಫಾಲೋ ಮಾಡ್ದೆ ಸೊ ಬಲೆ ನಮ್ಮ ಅಂಚಿ ಶಾಪಿಂಗ್ ಮಾಲ್ದ ಒಳ್ಳೆ ಮಸ್ತ್ ಚಪ್ಪಲ್ ಉಂಟು ನೆತ್ತ ಪೂರ 200 ಮುಲ್ಪ ತೋಲಿ ನೆತ್ತ ಚಪ್ಪಲ್ ಪೂರ ಇಂಚ ಉಂಟು ಬಂದು ಎಡೆ ಕಂಪಿಂದ ನೆನ್ಬು ಮುಲ್ಪ ಮುಕ್ಕ 150 250 280 ಮುಟ್ಟದ ನೆಟ್ ಶೂಸ್ ಉಂಟು ಒಂದು 280 ಎಡ್ಡನ್ನು ಶೂ ಪೂರ ಅಡ್ಡೆ ಕಂಪಿಂದಾನೆ ಶೂಸ್ ಪೂರ ಉಂಟು ತೋಲಿ ಶೂ ಪೂರ ಮುಲ್ಪ ಒಂದು ಪೂರ 200 ಕಲೆಕ್ಷನ್ ಪೂರ ಅಡ್ಡೆ ಉಂಟು ತೋಲಿ ಅಡ್ಡೆ ಮುಕ್ಕೊಂಡು ಕಲರ್ ಸೈಡ್ ಬೊಕ್ಕ ಮುಲ್ಪ ಮ್ಯಾಟ್ ಉಂಡು 150 200 ಪೂರ ಅಡ್ಡೆ ಕಲೆಕ್ಷನ್ ಮ್ಯಾಟಲ್ಲ ಸೈಡ್ ಬೊಕ್ಕ ನಮ್ಮ ಕಂಡಿಗೆ ಪೂರ ಪಾಡ್ ನಂಚ ಸ್ಕರ್ಟಿಂಗ್ ಸ್ವಲ್ಪ ಬತ್ತನ ಪೂರ ನಮ್ಮ ಭಾಜನದ ಐಟಮ್ ಅಂಚನೆ ಕುಕ್ಕಿಂಗ್ ಪ್ಲೇಟ್ ಪೂರ ಉಂಟು ಸ್ವಲ್ಪ ಜೋಕ್ಲಿ ಗುಬ್ಬಣ ಮತ್ತು ಸೈಕಲ್ಸ್ ಒಯ್ದು ಮಸ್ತ್ ಉಂಟು ಸ್ವಲ್ಪ ಉಂಟು ಮತ್ತು ಪ್ರೈಸ್ 1950 ಸ್ವಲ್ಪ ಕಿಚನ್ ಬೋರ್ಡಪ್ ನಂಚುತ್ತ ಡೆಡ್ ಐಟಮ್ಸ್ ಎಲ್ಲ ಮತ್ತು ಪ್ರೈಸ್ 490 ಪೂರ ಸೇಮ್ ಸ್ವಲ್ಪ ಕುಕ್ಕಿಂಗ್ ಐಟಮ್ಸ್ ಉಂಟು ನಮ್ಮ ಸ್ಟವ್ಗೆ ಯೂಸ್ ಮಾಡಿ ನಂಚುತ್ತ ಸ್ವಲ್ಪ ತೋಲಿ ಕುಕ್ಕರ್ಸ್ ಪೂರ ಸಾಕೆಸ್ ದೀಪ ನಂಚಿತ್ತ ಮತ್ತು 200 ತೋಲಿ ಮಸ್ತ್ ಸೋಕ್ತ ಐಟಮ್ಸ್ ಎಲ್ಲ ಕಮ್ಮಿ ಪ್ರೈಸ್ಡ್ ಎಡ್ಡೆದ ಐಟಮ್ಸ್ ಸ್ವಲ್ಪ ಬಾಟ್ಲು ಬುಕ್ಕ ನಮ್ಮ ಥರ್ಮಾಸ್ ಉಂಡು ಒಂದು ತೋಲಿ ಮಿಲ್ಟಾನ್ ತಕ್ಕ ಮತ್ತು ಪ್ರೈಸ್ 1250 ರೂಪಾಯಿ ಉಂಡು ಮುಲ್ಪ ಆಫರ್ ಆದ ನಿಕ್ಲೆಗ್ 1990 ರೂಪಾಯಿ ತಿಕ್ಕೊಂಡು ತೋಲಿ ಮಸ್ತ್ ಎಡ್ಡೆ ಉಂಡು ಎಡ್ಡೆ ಕಂಪೆನಿ ಮಿಲ್ಟಾನ್ದ ಬೊಕ್ಕ ಮುಲ್ಪಲ ತೋಲಿ ಭಾಜನ ಕುಕ್ಕಿಂಗ ಮತ್ತು ಪ್ರೈಸ್ ಬರ್ತದೆ 300 ಐದು ಬೊಕ್ಕ ಇಂಚು ಬರ್ತಂದ ಸ್ವಲ್ಪ ನಮ್ಮ ಸ್ಕೂಲ್ ಬುಕ್ನ ಜೋಕ್ಲೆಗ್ ಪೂರ
ಬೂಡಾಪಿನ ಅಂಚಿನ ಬಾಟ್ಲ್ ಉಂಡು ಅತ್ತ ಮೂತ್ತಾಚ್ ಬರ್ಬೇಕು ಹೆಡ್ ಉಂಡು ಕಲೆಕ್ಷನ್ ತೂವೊಲಿ ಮುಲ್ಪ ಮಸ್ತ್ ಬೊಕ್ಕ ಮುಲ್ಪ ಗ್ಲಾಸ್ ಉಂಡು ಓ ಏನೆಲ್ಲ ಐಟಮ್ ಮತ್ತೆ ಪಾಡ್ದೀವಿ ಪ್ರೈಸ್ ಮೊತ್ತ 5 ಮಗ್ಗ ಪುರ ಉಂಡು ಇದು ಬೊಕ್ಕ ಮುಲ್ಪ ಗ್ಲಾಸ್ ಪ್ಲೇಟ್ ಪೂರ ಉಂಡು ಮುಲ್ಪ ಅಕ್ ನುತ್ತು ಸ್ವಲ್ಪ ತೋರ್ಮ ಒಂಜಿ ಬಂಡಲ್ ಪೋಟ್ ಏತ್ ಬರ್ಪುಂಡು ಪ್ಲೇಟ್ ಆಜಿ ಪ್ಲೇಟ್ ಬರ್ಪುಂಡು ಮಲ್ಲ ಪ್ಲೇಟ್ಗೆ 349 ರೂಪಾಯಿ ಎಟ್ಲ ಆಜಿ ಪೀಸ್ ಬರ್ಪುಂಡು ಸೈಡ್ ಬೊಕ್ಕ ಮುಲ್ಪ ಪೂಜೆ ತಮತ ದೀಪ ಉಂದು ಪೂರ ಉಂಡು ಚೆಂಬು ದೀಪ ಅರಿವಣ ಪೂರ ಉಂಡು ತೋಲಿ ಪೆನ್ಷನ್ ಉಂಡು ಪ್ರೈಸ್ 346 ಗ್ಲಾಸ್ ಐಟಮ್ಸ್ ಉಂಡು ಮಸ್ತ್ ಬುಕ್ ಸೋಕೇಸ್ ದೀಪಿನ ಮತ್ತು ಐಟಮ್ಸ್ ಉಂಡು ಗಡಿಯಾರ ತೋಲಿ ಉಂಡು ಸೈಡ್ ಲಾಂಚ್ ಕಲೆಕ್ಷನ್ ಉಂಡು ಪೂರ ಸೋಕೇಸ್ ಹಾಲ್ ಪೂರ ಗ್ಲಾಸ್ ಉಂಡು ವೈಟ್ ಬುಕ್ ಮುಲ್ಪ ಗಡಿಯಾರ ತೋಲಿ 100 1000 ಮುಲ್ಪ ಪ್ರೈಸ್ ಉಂಡು ತೋಲಿ ಗಡಿಯಾರ ಪೆನ್ಷನ್ ಮಸ್ತ್ ಎಡ್ಡದುಂಡು ಡಿಸೈನ್ ಪೂರ ತೋಲಿ ಎತ್ತ 600 ಎತ್ತ ಪ್ರೈಸ್ ಇಂದೆತ್ತಲ ಸೇಮ್ ಮುಲ್ಪ ನಮ್ಮ ಹಾಲ್ ಜನ ಬೆಡ್ರೂಮ್ ಮತ್ತು ಯೂಸ್ ಮಾಡ್ತಾರೆ ತೋಲಿ ಪೆನ್ಷನ್ ಉಂಡು ಇದು ನಮಕ್ 160 ಸ್ಟಾರ್ಟ್ ಆಗುಂಡು ಪ್ರೈಸ್ ಸೊ 5 ಬೊಕ್ಕ ಮುಲ್ಪ 70 ಒಂದು ಹಾಲ್ಗೆ ಯೂಸ್ ಮಾಡ್ತಾರೆ ತೋಲಿ ಪೆನ್ಷನ್ ಉಂಡು 1 ಇಂಚ್ ಮಲ್ಪನ ಆಯ್ತಾ ಫೇಸ್ ಚೇಂಜ್ ಆಗುತ್ತೆ ಸ್ಟಾರ್ಟಿಂಗ್ 160 ಸ್ಟಾರ್ಟ್ ಆಗುಂಡು ಪ್ರೈಸ್ 5 ಬೊಕ್ಕ ನಮಕ್ ಹಾಲ್ಗೆ ಮಲ್ಲ ಬೋರ್ಡ್ ಎತ್ತಿಂದ ಎಟ್ಟೊಂದು ತೋಲಿ ಅಟ್లా ಮಸ್ತ್ ಡಿಸೈನ್ಸ್ ಉಂಡು ಇದಕ್ಕೆ ದೇವರನಲ್ಲಿ ಉಂಟು ಗಣಪತಿನ ಸೈಡ್ ಬುಕ್ ಸ್ವಲ್ಪ ಗೊಂಬೆ ಉಂಟು ತೋರಿ ಜೋಕ್ಲೆ ಮಾತ ಅವನೆತ್ತ ಪ್ರೈಸ್ 300 ಕಣ್ಣಿರ್ದು ಕಮ್ಮಿ ತಲ ಉಂಟು ಸ್ವಲ್ಪ 150 150 ಸ್ಟಾರ್ಟ್ ಆಗುಂಡು ಗೊಂಬೆ ಹೆಡ್ಡನ್ನು ತೋಲಿ ಇತ್ತು ಮಲ್ಲ ಗೊಂಬೆಗೆ ನಮ್ಮ ಬೇತೆ ಫ್ಯಾನ್ಸಿ ಪೂರ ಅಂಡ ಸಾಧಾರಣ ಒಂಜಿ 250 ಮಿತ್ತು ಕೊರು ಸ್ವಲ್ಪ ಮಸ್ತ್ ಕಮ್ಮಿ ಪ್ರೈಸ್ ಉಂಡು ಸೈಡ್ ಬೊಕ್ಕ ನಮ್ಮ ವಾಲಿಬಾಲ್ಸ್ ಗೇಮರ್ ನಟ್ಲಿಗೆ ಉಂಟು ತೋಲಿ ಬಾಲ್ ನಮ್ಮ ನಿವೇದಕ ಮೆತ್ತ ಪ್ರೈಸ್ ನಮ್ಮ ಬಾಕಿ ತಗಡಿಗೆ ಟು ವರ್ಮಣತ್ತು ಇರುವ ಕೊಡ್ತೇವೆ ಮುಲ್ಪ ನಮಕ್ ಎಡ್ಡೆ ಆಫರ್ ಉಂಟು 2-3 ತಿಕ್ಕೊಂಡು ಒಂದು ಬಾಲ್ ಸೊ 5 ಬೊಕ್ಕ ಕಮ್ಮಿದಲ್ಲ ಉಂಟು ಮುಲ್ಪ ನಿವಿಯದ ಕಮ್ಮಿದ ಬಾಲ್ ಉಂಟು ಮೆತ್ತ ಪ್ರೈಸ್ ಹೇಳ್ಬೋದು ಸೇಮ್
ಬೊಕ್ಕ ಪೋಸ್ಪು ಬೋಡಿತ್ತಿನ ಪೋಸ್ಪುನಲ್ಲಿ ಒಂದು ಅಲ್ಪ ಇತ್ತು. ಬೊಕ್ಕ ಕ್ರಿಕೆಟಿಗೆ ಬಾಲ್ ಉಂಟು. ಟ್ರೈನಿಂಗ್ ದ ಬಾಲ್ ಟ್ರೈನಿಂಗ್ ದ ಕಣ ನೆಕ್ ₹50 ಸ್ಟಾರ್ಟ್ ಆಗ ಪ್ರೈಸ್ ಕಮ್ಮಿದಲ್ಲ ಒಂದು ಸ್ವಲ್ಪ ಬಾಲ್ ಒಂದು 180 ಸ್ಟಾರ್ಟ್ ಆಗ ಬಾಲ್ ತೂವಲ್ಲಿ ಹೆಡ್ ಅನ್ನು ಸ್ವಲ್ಪ ಹೆಲ್ಮೆಟ್ ತೂವಲಿ ನಮ್ಮ ಬೈಕ್ ರೈಡರ್ ನಡೀಲಿ ಮಸ್ತ್ ಸೂಪರ್ ಉಂಟು. ನಮಕ್ ಬೇತೆ ಶಾಪ್ ತೆಪ್ಪುನಂದ ಸಾಧಾರಣವಾಗಿ 2000 ಮುಟ್ಟ ರೇಟ್ ಉಪ್ಪು. ಸೊ ಮುಲ್ಪ ಖಾಲಿ 1200 ನಾವು ತಿಕ್ಕೊಂಡು ತೂವಲಿ ಎತ್ತ ಎಂಚುಂಡು ಬಂದು ಹೆಲ್ಮೆಟ್. ಸೊ ನೆಟ್ ಡಬಲ್ ಗ್ಲಾಸ್ ಬಂದು ತೂವಲಿ ದೊಡ್ಡ ಗ್ಲಾಸ್ ಹೆಲ್ಮೆಟ್ ಸೂಪರ್ ಉಂಟು. ಇಡ್ಲ ಕಮ್ಮಿದ ಬೋಡಿತ್ತು ನಮಕ್ ಮುಲ್ಪ 500 ಐಕೊಂಡು ಹೆಲ್ಮೆಟ್ ಹಾಫ್. ಸೊ 500 ಹಿಡ್ದು ಮುಲ್ಪ ಸ್ಟಾರ್ಟ್ ಆಗ ಪ್ರೈಸ್ ಪೂರ 500 ಹಿಡ್ದು ನಮ್ಮ 1,2,000 ಮೊತ್ತದ ಉಂಟು. ಸೊ ಹೆಲ್ಮೆಟ್ ಎಡ್ಡೆ ಕಲೆಕ್ಷನ್ ಉಂಟು. ಸೊ ಆಯ್ನಾತು ಶಾಪಿಗೆ ವಿಸಿಟ್ ಮಲ್ಪಲಿ ಉಂಟು. ಹೆಲ್ಮೆಟ್ ಬೋಡ್ತಿನ ತೂವಲಿ ಬಾಕ್ಸ್ ತೂವಲಿ ಏನಲ್ಲ ನೆಟ್ ಪಾರ್ದಿವಲ್ಲಿ ಕಿಚಾಂಡು ಮತ್ತು ಎಡ್ಡೆ ಕಲೆಕ್ಷನ್ ಉಂಟು ತೂವಲಿ. ಪ್ರೈಸ್ ನಮಕ್ ₹110 ಸ್ಟಾರ್ಟ್ ಆಗ ಮಸ್ತ್ ಎಡ್ಡೆ ಉಂಡು ಗಟ್ಟಿ ಉಂಡು ಮತ್ತೆ ಪೂರ ₹100 ಸ್ಟಾರ್ಟ್ ಆಗ. ಎಲ್ಲ ಕಮ್ಮಿ ಉಂಟು ನೆಕ್ 300 ಲೇಡೀಸ್ ₹400 ₹400 ಪೂರ ಐಕ್ಲ ಸೇಮ್ ಪ್ರೈಸ್ ₹400. ಕ್ವಾಲಿಟಿ ಕಲೆಕ್ಷನ್ ಉಂಟು ಪೂರ ಸೇಮ್ ಪ್ರೈಸ್ ₹400. ಬೊಕ್ಕ ಮಲ್ಲ ಬ್ಯಾಗ್ಲು ಉಂಟು ಪೂರ ಸೇಮ್ ಪ್ರೈಸ್. ಓಡ್ನಲ್ಲ ಪಲ್ಲಿ ನೆಟ್ ಪೂರ ₹400 ತೂವಲಿ ನೆಟ್ ಏನಲ್ಲ ದಿಂಜ ಇಂಚ ನಮಕ್ 21 ಪೋಲೆ ಹಾಕು ನೆಟ್ ದಾಲ ದೆತ್ತೊಂದಲ್ಲ ಪಾಡಂ ಪಾರೆ ಪೂರ ಲಾಯ್ಕ್ ಹಾಕು. ಸೊ ಎತ್ತ ಪ್ರೈಸ್ ನಮಕ್ ₹130 ಸ್ಟಾರ್ಟ್. ಸೊ ಎಡ್ಡೆ ಉಂಟು ತೂವಲಿ ಐದು ಮಲ್ಲ ಬೋಡಿತ್ತು 40 ಇದು ಮಲ್ಲ ಸೈಜ್ ನೆಟ್ ಲಾಕ್ ಬರೋ ಉಂಟು ಲಾಕ್ ಬರ್ತುಂಟು ನೆತ್ತ ರೇಟ್ ₹400. ಐದು ಬೊಕ್ಕ ಐಟ್ಲ ಮಲ್ಲ ನಮಕ್ ಡಬ್ಬೆ ಇಲ್ಲ ಯೂಸ್ ಮಾಡ್ತದೆ ಎತ್ತಲ ಸೇಮ್ ₹400 ಪ್ರೈಸ್. ಲೇಡೀಸ್ ಬ್ಯಾಗ್ ಎಲ್ಲ ಕಮ್ಮಿದ ಒಂದು ₹250 ಪ್ರೈಸ್ ಉಂಟು ಪೂರ ಸೇಮ್ ಪ್ರೈಸ್. ಎತ್ತಲ ಎಡ್ಡೆ ಕಲೆಕ್ಷನ್ ಉಂಟು ಕಮ್ಮಿ ಪ್ರೈಸಿಗೆ ಎಡ್ಡೆದ ಸೈಡ್ ಬುಕ್ ಮುಲ್ಪ ಸ್ಟವ್ ಉಂಟು ಎತ್ತ ಪ್ರೈಸ್ ಬರ್ತದ್ದು 1,2,000 ತೂವಲಿ ಮುಲ್ಪ ಸ್ಟವ್. ಇದು ಬುಕ್ಕ 3 ಕೂಡ ಉಂಟು ನೆತ್ತ 2,700 ಪ್ರೈಸ್. ಬೇತೆ ಗಟ್ಟಿಗೆ ತೊಂದ 3-4,000 ಮುಟ್ಟ ಉಂಟು ನೆಕ್. A2 ಶಾಪಿಂಗ್ ಮಾಲ್ದ ಟಿಯರ್ ಐಟಮ್ಸ್ ಪೂರ. ಸೊ ಎಡ್ಡೆ ಕಲೆಕ್ಷನ್ಸ್ ಉಂಟು. ಸೊ ಆಯ್ನಾತ್ ಶಾಪಿಗೆ ವಿಸಿಟ್ ಮಾಡ್ತದೆ. ಸೊ ನಿಕ್ಲಿಗೆ ಮುಲ್ಪ ವಾಲಿಬಾಲ್ ಆವಡ್ ಕ್ರಿಕೆಟ್ ಬಾಲ್ ಪಕ್ಕ ಕುಕ್ಕಿಂಗ್ ಐಟಮು ಪ್ರತಿಯೊಂಜಿಲ ಹೆಚ್ಚಿನ ಉಂಟು ಬ್ಯಾಗ್ಸ್ ಚಪ್ಪಲ್ಸ್ ಅಂತ. ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತು. ಸೊ ಆಯ್ನಾತ್ ಶೇರ್ ಮಾಡ್ತದೆ ಅಂಚೆನೆ ಸಪೋರ್ಟ್ ಮಾಡ್ತದೆ. ನೆಕ್ಸ್ಟ್ ವಿಡಿಯೋ ಟೇಕ್ ಕೇರ್ ಬೈ ಬೈ ಸಿಯಾ.